ಮನಸ್ಸಿತ್ತು ನಂಜಿ ವಿಸಿಟಿಂಗ್ ವೀಸಾ ಪಾರ್ಟ್ ಕೊಡ್ಲೆ ನಾಲ್ ಜನಕ್ಕೆ ಪತ್ತಾದು ಇಡವೇ ಇರುತ್ತೆ ಕೊಡ್ಲಾಗ. ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ದಿಚ್ ಬ್ಲಾಗ್. ಎಂಕ್ಲಿತ್ತೆ ಸೋಮೇಶ್ವರ ದೇವಸ್ಥಾನ ಪೂಜೆ ಪೂಜೆ ಆದ ಕೈ ಮುಗಿದು ಒಣಸು ಮಂತದು ಅಂಚ ಒದೇ ತಿಕ್ಕಿ ಎಂಕ್ ಅಪ್ಪಗ ಆ ಸ್ಪಾಟೆಡ್ ಇಂದ 4 ಸರಿ ಕಾಲ್ ಬಂದೊಂದುಲ್ಲೆ ಪನ್ನ ಐನೊಟ್ಟಿಗೆ ಒಂಜಿ ಕೊನ್ನಿತ್ತೇವೆ ಅಂಚ ಅಲ್ಲಿ ಪೋಯ್ಬೇಕ ಹಿಂಗೆ ಕಾಲ್ ಬೆಸರು ಬಂತೀನಿ 5 ಕಾಲ್ ಬಂದು ನಿಜ್ಜಾಂಡು ಅಂಚ ಏನೋ ಲೆತ್ತದಿತ್ತೆ ಎನ್ನ ಕಾಸು ಖರ್ಚು ಬಂದೊಂದುಲ್ಲೆ ಮೂಲ ಏಯ್ ಇದೆಲ್ಲ ನಮಸ್ಕಾರ ಅಂಚ ನಾಯಕಪುರ ಬಿಸ್ಕಿಟ್ ಬಾರ್ದ ಹಾಂ ನಾನು ನೀಚನೆಲ್ಲ ಪಾರ್ಟಿ ಉಂಟು ಅಂಚಿತ್ತು ಪಾರ್ಟಿಗೆ ವೇಟ್ ಮಾಡ್ತದಿಲ್ಲ ವೆಯ್ಟ್ ಅಂತ ಇನ್ನು ಟ್ರಕ್ ಬರೋದುಂಡ ಮಾಲ್ ಅಂಚಿತ್ತು ಪಾರ್ಟಿ ಕಾರ್ ಬೈದಿನ ಅಂಚ ಕಾರ್ದ ಪಾರ್ಟಿ ಬಾಕಿ ಉಂಟು ಬೊಕ್ಕ ನೆತ್ತ ದುಬೈದ ಬರ್ತಿನ ಪಾರ್ಟಿ ಬಾಕಿ ಉಂಟು ಅಂಚ ರೆಡ್ ಐಫೋನ್ ಕಿಶೆಟ್ ಉಂಡು ಐತ ಪಾರ್ಟಿ ಉಂಡು ಇದೇ ಎನ್ನ ರೆಡ್ ಐಫೋನ್ ಸೇರ್ ಮಾಡಲ್ಲ ಅದು ಬರ್ಪು ಜೀರ್ನ ಪೊಸತ್ತು ಕಾರ್ ಬೈದು ಕೊಂಜಿ ಮ್ಯಾಗ್ ವಿಲ್ ಮಾಡ್ತಾರೆ ಹತ್ತು ಆದ ಈಗ ಧರ್ಮ ತಿಕ್ಕು ದುಬೈಡ್ ಅಲ್ಪ 4 ಜನಕ್ಕೆ ಪತ್ತಾದು ಇಡವೇ ಇರುತ್ತೆ ಕೊಡ್ಲಾಗ ಅಲ್ಪ ಪತ್ತಾದ ಸೌದಿ ಪೋಯ್ ಸೌದಿ 4 ಜನಕ್ಕೆ ಪತ್ತಾಯ್ ಪತ್ತದು 10 ಜನ ಪತ್ತದ ಪ್ರಯೋಜನ ಮಲ್ಲ ಬೆಟ್ಟ ಮಲ್ಲ ಬೆಟ್ಟ ಪತ್ತದು ಐದ ನಾನು 50,000 ಗ್ರಾಮ್ ರಟ್ಟಾದ ಬರೋಡು ಗೊತ್ತಾಗ್ತದೆ ಹೆಣ ಹೊಡಿ ಹೋಯ್ರೆ ನೆಕ್ಸ್ಟ್ ತೋಡಿ ಅಣ್ಣ ಲಂಡನ್ ಲಂಡನ್ போய் ಲಂಡನ್ போய் ಪಕ್ಕ ಬನ್ನ ನಿಕ್ಕಿತೆ ದುಬೈಡ್ ಏರ್ ಮಿಸ್ ಮಂತಲ್ಲ ದುಬೈಡ್ ಬ್ಯಾಂಡ್ ಮಿಸ್ ಮಂತಲ್ಲ ನಾಸಿಕ್ ಬ್ಯಾಂಡ ಇದು ಉಲ್ಲತ್ತ ಎಸ್ ಕೆ ಬಿಡು ಮೂಲತ್ತೆ ಅಲ್ಪಲ ಪೋಡಿ ಅಲ್ಪ ಖುಷಿ ಆಪುಂಡ ಖುಷಿ ಮುಲ್ಪಲ ಆಪುಡು ಅಣ್ಣ ಅಲ್ಪ ಒಂದು ಗಮ್ಮದ ಕ್ರೇಜಿಯಾ ಗೀರ್ನ ಗೊತ್ತಾಯಿ ಜನರೇ ನೇರ್ ನಮ್ಮ ಪ್ರಜ್ವಲ್ ಬಂದು ಗಟ್ಟಿ ಪುಣ್ಣಿತ್ರ ಬಲ್ಲ ಗಟ್ಟಿ ಬಣ್ಣು ಓಡ ಗಟ್ಟಿ ಬಣ್ಣ ಜೀವಡ ಗಟ್ಟಿ ಓಡ ಜಾತಿ ಇದೆ ಹೊನ್ನಾಡೋದಿಲ್ಲ ಅಂದ ನಿಕ್ಕ ಸನ್ಯಾಸ ಸನ್ಯಾಸ ಐಕೆ ಕುಜಾರ ಬಿಡ್ನಿ ಕುಜಾರ ಬಿಡ್ತಿ ಓಕೆ ರಘು ಪೊನ್ನು ಬರ್ಚಿಗೆ ಸನ್ಯಾಸ ಹಬ್ಬಿಗೆ ಈಗ ಒಂದು ಪೋಯರ ಖರ್ಚು ಬಡಿ ಕಾಸು ಒಡೆ ಕೇದಾರನಾಥ ಮಿತ್ತಿಗ ಹಾಂ ಅಡ್ಡಾಡ್ತ ಡ್ಯೂಟಿಗೆ ಇತ್ತೆ ನನ್ನ ಗಾಡಿ ಕೊಡ್ತು ಕಡಪುರೋಡ ಅಲ್ಪ ಅರೆ ಕೊಡ್ತೀಯ ಬೇರೆ ಅರೆ ಪೇಮೆಂಟ್ ಮಾಡ್ಬಾರ್ಪ ಹನ್ನೊಂದು ಪೇಮೆಂಟ್ ಕೊಡ್ತೀವಿ ಬಲ್ಲಿ ಬನ್ನು ನೀನು ಲೆಕ್ಕ ಬನ್ನು ರಘು ಓ ರಘು ಇದೆ ಬಲ್ಲಪ್ಪು ಅಲ್ಲೇ ರಘು ನಮ್ಮಲು ಓಡಿ ಬೈ ಬುನಿ ಬಾಲ್ ತೊರ್ತಾರ ನಿಕ್ಕು ಮಾಡಿ ಬೊಕೊಡಿ ದಾದನ ಕೊರ್ರೆ ಬರ್ತೀನಿ ಕ್ಯಾಬ್ ಮಾಡ್ರೆ ದುಬೈಗೆ ಬರ್ಪೆಗೆ ಅಂಚ ಈಗ ಒಂಜಿ ಎಡಗಣ ಮನಸ್ಸಿತ್ತು ನಂಜಿ ವಿಸಿಟಿಂಗ್ ವೀಸಾ ಪಾರ್ಟ್ ಕೊಡ್ಲೆ ಅಲ್ಲೇ ವಿಸಿಟಿಂಗ್ ವೀಸಾ ಎಲ್ಲ ಪಾರ್ಟ್ ಕೊಟ್ಟು ಬರ್ಚಿ ಮಾಡಿ ಕಾಲಿ 2 ತಿಂಗಳು ಬತ್ತದ ಬೇಲ್ನಾಡ್ದು ಬೋಪೆ ವಿಸಿಟ್ ಯಾನೆ ಹಾಕೋಣ ಬೇಲ್ನಾಡು ಬೇಲೆ ಪಾತದ ಕೊರ್ಲೆ ಪಾತದ ಕೊರ್ನಕ್ಲೆಗ್ 5 ಕೊರ್ಪೆಗೆ 1 ತಿಂಗಳ ಸಂಬಳ ಹಾಕ್ಲೆಗ್ ಫಸ್ಟ್ ತಿಂಗಳ ಸಂಬಳ ಹಾಕ್ಲೆಗ್ ಅಂಚಿನ ಪರಕೇರಿ ಅವು ಎಡ್ಡೆ ಅಂಚಿನ ದಿನ ನಿಕ್ಕು ಮಿತ್ತು ಬೋಪೈ ತೋಪಿನ ಹೊರ್ಚೆ ಕಟ್ಟದೆ ರಾಜ ಅತಿ ಎಡ್ಡೆದ ಅವು ಎಡ್ಡೆದ ಅಂದು ಅವು ತೊಂದರೆ ಜಿಂದೆ ವಿಪ್ರೋ ಗೊತ್ತಾಳೆ ವಿಪ್ರೋಡ್ 6 ಎಪ್ಪಡು ಇಪ್ರೋ ಇಪ್ಪ ಕಡತ್ತು ಅವಿಯಾ ಎಡ್ಡೆ ಅವಡು ಇಲ್ಲ ಒಂಜಿ ಪೋರ್ ನೊಟ್ಟಿಗೆ ಆಪು ಜಾಯ್ನಾಥ್ ಕಲ್ತು ಜಾತ ಅಯ್ಯ ಮಾತ ಪಂಡ್ರೆ ಬರ್ಲಿ ನೋ ಪ್ರಾಬ್ಲಮ್ ಎಂಕಲ್ನ ಡೈರೆಕ್ಟ್ ಬರ್ತದೆ ವಿಶೇಷ ಅಂದ್ರೆ ಬೇಕು ಗುಜರಾತ್ ತಕ್ಕ ಹೋಯ್ದೆ ಬಲೆ ಪಾತ್ರ ಈ ಫಸ್ಟ್ ಏನು ಬಕ್ಕ ಬರ್ಬೇಕು ಗುಜರಾತ್ ಒಂದು ಟೂರಿಸ್ಟ್ ಗಾಡಿ ಹೋಯ್ತೀನಿ ಫುಲ್ ಸೆಟಪ್ ಉಂಡಕಲ್ಲ ಅక్కడ ಕೇಂದ್ರ ಬರ್ಬೇಕು ಹೆಂಚಿನ ಅಂದ್ರೆ ಇದು ಬಗ್ಗೆ ಹೆಂಗೆ ಬೋದು ಪಾತಿರುವ ಪೋ ಎಂಕ್ಲ ಮುಲ್ಪನೆ ಪಾತ್ರ ದೊಪ್ಪನ ಒಂಜಿ ಗುಜರಾತ್ ಒಂಜಿ ಕಪ್ಪಲ್ ಬೈತಂದೆ ಅಕ್ಕಲು ಮುಲ್ಪದಿತ್ತೆ ಫಸ್ಟ್ ಅಪ್ಪ ಇದರ ಮ್ಯಾಂಗ್ಳೂರು ಮೇ ಅಕ್ಕಲಿತ್ತೆ ಫಸ್ಟ್ ಮ್ಯಾಂಗ್ಳೂರು ಬೈದರು ಮ್ಯಾಂಗ್ಳೂರು ತಿರುಗಿದು ಬಕ್ಕ ಮೈಸೂರು ಮಧುರೈ ತಮಿಳ್ನಾಡು ಅಂಚ ರೂಟ್ ಪೋಯರುಂಡು ಚಾರ ಎದುರುಲ್ಲೇ ನಮ್ಮಡ 2 ಪಾತೆರ್ಗ नमस्कार जी, आपका नाम? देवांग पटेल। देवांग पटेल, आपका नाम?
कीर्ति पटेल। आप अभी आपका ये एक इंक्लूडिंग जो भी बोले ओके आफ्टर एज ऑफ 61 कंप्लीटेड ओके। हाँ अभी आप पहले मैंगलोर में आए हैं, तो मैंगलोर के बारे में नहीं, कुछ क्या? हम पहले घर से आए, गुजरात से निकले। ओके। तो बॉम्बे के भी साथ में गणेशपुरी है। ओके। गणेशपुरी 3 दिन होल्ड करके फिर निकले हम महाबलेश्वर। महाबलेश्वर ओके। वहाँ से आए फिर गोकर्ण। गोकर्ण ओके। गोकर्ण से मरामंते बीच हाँ एंजॉय किया। हाँ मरामंते से फिर यहाँ मैंगलोर मैंगलोर। 3 दिन से है। ओके यहाँ से ऑनवर्ड जर्नी हमारी होगी मैसूर। ओके। मैसूर 4 दिन मैसूर है। मैसूर है। वहाँ से हम ऊटी जाएंगे। हाँ अभी मैंगलोर में आपको कौन सा प्लेस आप अभी अभी ऑलरेडी गया है, कैसे लगा? मैंगलोर में पर्टिकुलरली विद इन मैंगलोर दिस इज द फर्स्ट प्लेस सोमेश्वर ओके सोमनाथ टेम्पल। सही। yesterday we go to Kerala. Our Baba's mandir, हाँ Nityanand Baba mandir is ओके there at Kanangad. तानंगढ़ We have visited. After noon and evening we'll go to nearest place, some beaches, Newport and yes we will left Mangalore on morning 1st November. ओके। अब अभी 4 दिन इधर है आप लोग, 4 दिन से इधर है ओके। तो अक्ला ಕೆಲವು ಸೆಟಪ್ ತೋಲಿ ಅಕ್ಲ ಇಲ್ಲ ಅಕ್ಲ ಮಹೀಂದ್ರ ಏ XUV 500 XUV 500 ಉಳ್ಳೇದು ಅಕ್ಲ ಸೆಟಪ್ ತೋಲಿ ಕಿಚನ್ ಸೆಟ್ ಉಂಡು ತಲೆ ಮೂಲ ಪಾತ ಇಂಗ್ರೀಡಿಯೆಂಟ್ಸ್ ಉಂಡು ಕಜಿಬು ಬೋಡ್ತನ ಒಕ್ಕ ಮೂಲ ಅಡಿಗೆ ಮತ್ತು ಸಾಮಾನು ಉಂಡು ಸೆಟಪ್ ಅಂಡ ಅಕ್ಲಿಗೆ ಕಂಫರ್ಟೇಬಲ್ ಆಬಲ್ಗ ಉಂಡು ಅಕ್ಲ ವ್ಲಾಗ್ ದಾಲ ಮನ್ಪುಜೇರು ಜಸ್ಟ್ ಅಕ್ಲಿಗೆ ಕುಲ್ಲೆರೆ ಟ್ರಾವೆಲ್ ಮನ್ಪೆರೆ ಜಪ್ಪೆರೆ ಬಾರಿ ಶೋಕ್ ಬಂದೇರು ಎರಡು ಫ್ಯಾಮಿಲಿ ಎರಡು ಕಪಲ್ಸ್ ಖಾಲಿ 60+ ಏಜ್ ಆಗ್ಲಿ 61 ಕಂಪ್ಲೀಟೆಡ್ ಬಾರಿ ಶೋಕ್ ಉಂಡು ಅಂಡ ಈ ಸೆಟಪ್ मन पड़ा आप इत अकले बोर्ड आपन आइटम आता है वो निकले तो रे इंचे तो मित्र ला जपर आपन के अकले ये आप लोग ही मॉडिफाई किया है। Yes, self design. सही है We will put up these roads हाँ ओके into this hole. हाँ it will extend right हाँ ओके Extend up to 7 feet. 7 feet हाँ Both sides 7 to 7. cool And this side also 8 feet. हाँ बड़ा बहुत बड़ा बाद में तो स्टैंड जैसा आता है हाँ नीचे आते हैं। One 6 feet road is inside this. हाँ एक्सटेंड होता है पूरा Yes. सही है बाय शोक मंते रहता है प्लान आता रेड प्लान है ओ स्टैंड लगा पर इतु सपोर्ट पर पुंडो 7 feet. वो का बहुत अच्छा लगा आपको मिलने के बाद आपका क्या है अभी आपको कैसे लगा अभी ट्रैवल? अच्छा ट्रैवल Means you are enjoying with your husband. हाँ वही बात है थोड़ा होता है मगजमारी थोड़ी और गपशप कुछ बात करने के टाइम में झगड़ा कुछ Difference of opinion is only to track some 1 kilometer 2 kilometer. yes. She didn't agree. yes And my nature is a tracking person. स्पोर्ट्स पर्सन है। तो अभी मैडम के लिए स्पेशल चेयर है। हाँ ये तो मेरी लड़की ने यूएस से भेजी है। ओके ऐसे तो 2 है हमारे पास पर उसने भेज दी। ओके तो आपका फैमिली ऐसे बच्चे लोग 2 बच्चे हैं, सही वो है। अब्रॉड है। ओ वेरी गुड ओके जी थैंक यू सो मच आपको मिलने से अच्छा लगा Your good name? दीक्षित यस म्हणजे ಯಾಕೆ ಪಾತೆ ಮಸ್ತ್ ಖುಷಿ ಅನ್ನ ಬಕ್ಕಲ ಮಸ್ತ್ ಪಾತೆ ಎಂಕ್ಲು ಲಾಗ್ ಮಾಡ್ತಿಜ ಇಂದೆ ಗುಜರಾತದ ಗಾಡಿ ಬೈದನ ಮೂಲು ಓಕೆ ಕೂಕ್ರಾ ನಾ ಪೋಯತ ಇಲ್ಲಡೆ ಪಾತೆ ಖುಷಿ ಅಂಡ್ ಸೆಟ್ ಅಂಡ್ ಮೇನನ ಪೋಪೆಗೆ ಅದನ್ನ ಪತ್ತೊಂದು ಕಂಟೆಂಟ್ ದಿಕ್ಕಿನಿಗೆ ಓಕೆ ಸಿ ಯು ಬೈ ಬೈ की कर ले कंटेंट। ಬಾಯ್ ಬಾಯ್ ಒನ್ बाय की कर ले बाय। सब्सक्राइब कर ले, लाइक कर ले, कमेंट कर ले, चैनल घंटे बटले।